Madikeri bus stand ಪೋಪಿನ road ತಿರ್ತುದು. So ಅಂಚನೆ ಉಂಡು ಮುಲ್ಪಲ. So hi hello ನಮಸ್ಕಾರ ಮಾತ್ರಗಳು ನಮಸ್ಕಾರ, welcome to Disha ನಿಮ್ traveller channel. So ಇನಿ ಯಾನು ಇಟಾನಗರಡ್ ಉಲ್ಲೆ ನಾರ್ಲಗಂಡ್ ಪ್ರಾಸೆಸ್ ಮುಗಿತು ಬತ್ತು ಬುಕ್ಕ ಇತ್ತೆ ಯಾನು ಇಟಾನಗರಡ್ ಉಲ್ಲೆ. ಇಟಾನಗರ ಆ್ಯಕ್ಚುಲಿ ನಮ್ಮ ಕರ್ನಾಟಕ ಡಿಪ್ಪುನಂಚಿನ ಮಡಿಕೇರಿದಲಕನೆ ತೂವರೆಗೆ ಮಲ್ಲ ಸಿಟಿದಲ ಅತ್ತು. ಮುಲ್ಪ ಪಂಡ ಎಲ್ಲೇ ಸಿಟಿ ದಾಯ ಪಂಡ ಪರ್ವತ ಮಾತ ಉಂಡತೆ ಐತೆ ನಡು ಟಿಪ್ಪುನಂಚಿನ ಒಂಜಿ ಎಲ್ಲೇ ಸಿಟಿ. ಸೊ ಜಾಸ್ತಿ ಎಕ್ಸ್ಟೆಂಡ್ ಮಂತರೆಗೆ ಆಪುಜಿ ಸಿಟಿನ. ಸೊ ಅಂಚಾದ ಪರ್ವತದ ಎದುರು ಇಪ್ಪುನಂಚಿನ ಒಂಜಿ ಸಿಟಿಂದು. ಆ್ಯಕ್ಚುಲಿ ಈ ಸಿಟಿ ಎಂಚ ಪಂಡ ನಿಕ್ಲೆಗ್ ಮಸ್ತ್ ಸರ್ಪ್ರೈಸಿಂಗ್ ಥಿಂಗ್ ದಾದ ದಾದೆಗ್ ಪಂಡ ಮುಲ್ಪ ನಮ್ಮ ಇತ್ತೆ ಹಿಂದಿ ಪಂಡ ನಮ್ಮ ಇಂದು ಎಂಚ ಪಂಡ ಯು ಪಿ, ಬಿಹಾರ್, ಉತ್ತರ ಪ್ರದೇಶ್, ಮಧ್ಯಪ್ರದೇಶ್ ಅಂಚನೆ ನೀವು. ಬಟ್ ಆಂಡ ಮುಲ್ಪ ತೂವರೆಗ್ ಪೋಂಡ ಮಸ್ತ್ ಜನ ಟ್ರೈಬ್ಸ್ ಮುಲ್ಪ ಹಿಂದಿ ಪಾತೆರ್ವೆರ್. ಒಡೆಮುಟ್ಟಿ ಎತ್ತದಿನ ಪಂಡ ಅಕಲ್ನ ಇಲ್ಲಡ್ ಪಾತೆರ್ನ ಟ್ರೈಬಲ್ ಲ್ಯಾಂಗ್ವೇಜ್ ಅಕ್ಲೆಗ್ ಮದತ್ ಪೋತುಂಡು. They speak in Hindi only. So ಅಡೆಮುಟ್ಟೆ ಎತ್ತದಿನ ಮುಲ್ಪದ ಪರಿಸ್ಥಿತಿ. So north East ಯಾನ್ ಸುರು ಸರ್ತಿ ತೂವೊಂದುಲ್ಲೆ ಪಂಡ ಈತ್ ಜನ ಹಿಂದಿ ಪಾತೆರ್ನಕ್ಲು ಮುಲ್ಪನೆ ಯಾನ್ ಫಸ್ಟ್ ಟೈಮ್ ತೂಪುನು. ಪಂಡ ನೆಕ್ ದುಂಬೆ ಯಾನ್ ಇಂಚ ಪಂಡ ಅಸ್ಸಾಂ ಪಂಡ ಅಸ್ಸಾಮೀಸ್ ಪಾತೆರುಂತೆರ್, ಬೊಕ್ಕ ತ್ರಿಪುರಡ್ ಒಂತೆ ಬೆಂಗಾಲಿ. ಬಟ್ ಮುಲ್ಪ ತೂಂಡ ಮಾತ ಮಸ್ತ್ ಜನ ಟ್ರೈಬ್ಸ್ ಅಕ್ಲಕ್ಲು ಪಾತೆರ್ನ ಲ್ಯಾಂಗ್ವೇಜ್ ಹಿಂದಿ. ಸೊ ಇತ್ತೆ ಯಾನ್ ಮುತ್ತೆ ಪೋಂದಿಪ್ಪುನು ನಾರ್ಲಗಂಡ್ ಇತ್ತೆ ಅಲ್ತಿರ್ದು ಬೊಕ್ಕ ಇತ್ತೆ ಯಾನ್ ಪೋಂದಿಪ್ಪುನು ಇಟಾನಗರ್ಗ್. ಇಟಾನಗರ್ಡ್ ಎನ್ನ ಒಂಜಿ ಫ್ರೆಂಡ್ ಉಲ್ಲೆ. ಸೊ ಆನೆತ ರೂಮ್ಗೆ ಪೋಂದುಲ್ಲೆ. So let's go ಬಲೆ. ಮುಲ್ಪ ತೂಲೆ ಒಂಜಿ ನಮ್ಮ ಮಡಿಕೇರಿಡ್ ಬಸ್ ಸ್ಟ್ಯಾಂಡ್ ಪೋಪಿನ ರೋಡ್ ಉಂಡು ತಿರ್ತುಗು. ಸೊ ಅಂಚನೆ ಉಂಡು ಮುಲ್ಪಲ ಅವು ತೂಯರೆಗ್ ಅಂಚನೆ ಉಂಡು ತೂಲೆ ಸಂತೋಷ ನಿಕ್ಲೆಗ್. ಸೊ ಬ್ಯಾಂಕ್ ತಿನ್ನಲೆ ರೋಡುಡು ಇಂಚಿಗಿಲ್ ಪಂತೆ ತೂವಡತೆ ಓ ಸೈಡ್ ಉಂದು ಬಲೆ ತೂಕ ಪೋಲೆ ಇಂಚಿ ಇಂಚ ಪೋಡು ಗೊತ್ತಾವೊಂದು ಇಂಚಿ ಇನ್ನೊಂಜಿ ಬೈದೆ ಮೂಲು ಸರ್ ಬಲೆ ಬಲೆ. ಹಾಂ ಇಂದುವೆ ಇಂದುವೆ ವೈನ್ ಶಾಪ್ ಉಂಡತೆ ಎತ್ತಂತಿಗ್ ಪಂತೆ ಯಾರ್ ವೈನ್ ಶಾಪ್ ಮೂಲೆ ಥರ್ಡ್ ಫ್ಲೋರ್ ಪಂತೆ. ಸೊ ತೂಕ ಸೊ ಥರ್ಡ್ ಫ್ಲೋರ್ಗೆ ಎತ್ತಿಯ ಇತ್ತೆ ಯಾನ್ ಆಯ್ನ ರೂಮ್ದಲ್ಪ ಪೋಂದುಲ್ಲೆ. ಮೂಲೆ ತೋಜುಂಡು ತೂಕ ರಡ್ ರಡ್ ಉಂಡು ಮೂಲು room. IMC 360 A ಇಂದುವೆ ಇಂಚಿನ ಒಂಚಿ ಇಂಚ ಮಾತುಂಡು. हेलो ओए कैमसन, हेलो हाय हाय कैसा? हाँ मैं तो बढ़िया हूँ यार, तुम्हें तो कॉल किया तुम उठाए नहीं। ओ एन्ना फ्रेंड मुलपल्ले तोले तुमने एक सिखाया था नो अल्दुरे नो ngokaru no kapu मा मोकारू ना ना ngokaru no kapu. कैसा रहा सफर? हे बढ़िया यार, वेट वेट मैं अंदर जाता हूँ।